Hi ಮತ್ತೆರಿಗ್ಲ hi ಪಂದು ಇಂತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಂಟ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ, ಅಂಚಂಚಿ ಲೈಕ್ಲ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪ್ಲೆ. ಯಾನಿನಿ ಪೆಲಕಾಯ್ದ ಈ ವರ್ಷದ ಸುರೂತ ಪೆಲಕಾಯಿ ಐತ ಒಂಜಿ ರೆಸಿಪಿ ನಿಗಲ್ನೊಟ್ಟುಗು ಶೇರ್ ಮಲ್ಪೆ. ಏನ ರೆಸಿಪಿ ಪಂದು ವಿಡಿಯೋನ ಕಂಟಿನ್ಯೂ ತೂಲೆ. ಎಂಕಲ ಮರಾಟ್ ಪರಂದು ದಿನ ಪೆಲಕಾಯಿ ಅತ್ತು. ಎಂಕಲ ಮಸ್ತ್ ಕಾಯಿ ಉಂಡು. ಎಂಕ್ ಬೇತೆಗುಲು ಕೊರ್ತಿನ ಒಂಜಿ ಪತ್ತು ಪಚ್ಚಿರ್ದಾತ್ ಕೊರ್ತಿರು. ಐಟ್ ಯಾನ್ ಒಂಜಿ ರೆಸಿಪಿ ಶೇರ್ ಮಲ್ಪುಗ ನಿಕ್ಲೆಗ್ ಪಂದ್ ಸುರೂತ ಪೆಲಕಾಯ್ದ ಈ ವರ್ಷಡು ಮಲ್ಪುನ ಸುರೂತ ರೆಸಿಪಿನ ನಿಗಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ವಿಡಿಯೋನ ಕಂಟಿನ್ಯೂ ತೂಲೆ, ಆಯ್ನ ಸಪೋರ್ಟ್ಲ ಮಲ್ಪಲೆ ಪಂದ್ ಇಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ. ಅಲೆ ಗುಜ್ಜ ಪರಂದು ದಿನ ಪೆಲಕಾಯಿ ಉಂಡತೆ. ಒಂಜಿ ಎಡ್ಮ ಪಚ್ಚಿರು ಉಂಡ ಅಂದ್ ಯಾನ್ ಲೆಕ್ಕ ಮಲ್ತಿಜಿ. ನಿಕುಲು ಲೆಕ್ಕ ಮಲ್ತ್ ಏತ್ ಉಂಡು ಬೋಡಾಂಡ ಪನ್ಲೆ. ಆತ್ ಪಚ್ಚಿರಿನ್ ಒಂಜಿ ಪ್ಲೇಟುಡು ಪಾಡೊಂದೆ ಯಾನ್. ಎಂಕ್ ಚೂರೇ ಕೊರ್ತೀನಿ ಆಂಡ ತಿಂಡ್ರೆ ಮಸ್ತ್ ತೀಪೆ ಇತ್ತುಜಿ ಅವು. ಅಕ್ಕೋಸ್ಕರ ಅಡ್ಡೆ ಮಲ್ಪುಗ ಕಮ್ಮೆನ ಲಾಯ್ಕ್ ಆಪುಂಡು ಪಂದ್ ಯಾನ್ ಅಡ್ಡೆ ಮಲ್ಪರೆಗ್ ದೀಯೆ. ನೆತ್ತ ಬೋಲೆ ಪೂರ ಜತ್ತುದು ಉಂಡತೆ ಪೆಲತರಿ ಪನ್ಪೆರತೆ, ಜತ್ತುದು ಕ್ಲೀನ್ ಮಲ್ತ್ ದೀವೊನ್ವೆ. ಇಂಚಿಡ್ ಯಾನ್ ಒಂಜಿ ಪಾವುದಾತ್ ಅರಿ ಪಂಡ ಒಂಜಿ 1/4 ಕೆಜಿ ದಾತ್ ಅರಿ ಪಾಡ್ದೆ. ಅರಿ ಬೊದುಲ್ದು ರೆಡಿ ಆತುಂಡು. ಉಂದು ಜಟ್ಪಟ್ ಆಪಿನಂಚಿನ ರೆಸಿಪಿ. ಬೊಕ್ಕ ಅರ್ಧ ಗಡಿ ತಾರಾಯಿ, ಒಂಚೂರು ಒಂಜಿ ಪುಂಡಿದಾತ್ ಬಜಿಲ್. ಯಾನ್ ಬೊಲ್ದುದ ಪ್ಲೇಟ್ ಗೆತೊಂದಿತ್ತೆ, ಅಂಚ ನಿಗಲ್ ಕರೆಕ್ಟ್ ತೋಜುಂಡು ಎಜ್ಜೆ ಗೊತ್ತುಜ್ಜಿ. ಬೆಲ್ಲ, ತಿಪ್ಪೆಗ್ ಬೊಡಿತ್ತಿನಂತ ಉಪ್ಪು ಈತೆನ್ ಒಂಜಿ ಪ್ಲೇಟ್ಗ್ ಪಾಡೊಂದೆ. ಪಚ್ಚಿರ ಆತ್ ತೀಪೆಜ್ಜಿ, ಅಂಚಾದ್ ಒಂಚೂರು ಬೆಲ್ಲ ಪಾಡೊನೊಡು ಆಪುಂಡು ಎಂಕ್ ನೆಕ್ಕ್ ಕೊಸ್ಕ. ಬೊಕ್ಕ ರುಚಿಲ ಲಾಯ್ಕ್ ಆಪುಂಡು ಬೆಲ್ಲ ಪಾಂಡ. ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತ್ ಎಡ್ಮೆ, ಬೊಲ್ದು ಎಡ್ಮೆಲ ಆಪುಂಡು, ಕಪ್ಪು ಎಡ್ಮೆಲ ಆಪುಂಡು. ಪಚ್ಚಿರ ಪೂರ ಜತ್ತುದು ಮಿಕ್ಸಿ ಜಾರ್ ಪಾಡ್ದ್ ಗೆತೊಂಡೆ ಯಾನ್. ಇತ್ತೆ ನೆಕ್ಕ್ ಅರಿ, ತಾರಾಯಿ, ಬೊಕ್ಕ ಬಜಿಲ್, ಬೆಲ್ಲ ಪೂರ ಒಟ್ಟುಗು ಪಾಡ್ದ್ ನೀರು ಜಾಸ್ತಿ ಪಾಡುಚ್ಚಿ, ಅದೋಟು ನೀರು ಪಾಡ್ದುಂಡತೆ. ಉಪ್ಪು ಪೂರ ಪಾಡ್ದ್ ಗ್ರೈಂಡ್ ಮಲ್ಪುಗ. ಗ್ರೈಂಡ್ ಆತುಂಡ ಆತೊಂಜಿ ಕಲರ್ಫುಲ್ ತೋಜುಜಿ. ಪಚ್ಚಿರೊಂತೆ ಮಂಜೊಲು ಮಂಜೊಲು ಇತ್ತುಜತೆ. ಚೂರು ಮಂಜೊಲ್ದ ಪೊಡಿ ಪಾಡೊನ್ಗ ಅಂದ್ ಕಾಯಿ ಬೊಕ್ಕ ಉಂಡತೆ ಅಡ್ಡೆ ಬಾರಿ ಶೋಕ್ ತೋಜುಂಡು ಐಕೋಸ್ಕರ. ಇತ್ತೆ ಬಂದ ರೆಡಿ ಆತುಂಡು. ಒಂಜಿ ತೋಪುಗು ಪಾಡೊನ್ವೆ ಯಾನ್. ಸ್ಪೀಡ್ ಪಾತೆರೆ ಪೋಯೆಂದಾಂಡ ಎನ್ನ ವಾಯ್ಸ್ ಎಡೆ ಎಡೆಗೆ ಕಟ್ ಆಪುಂಡು. ಬೊಕ ತೋಪುಗು ಒಂತೆ ಮಿಕ್ಸಿ ಜಾರ್ಗ್ ಒಂತೆ ನೀರು ಪಾಡ್ದು ನೆಕ್ ಪಾಡುವೆನ್. ಜಾಸ್ತಿ ನೀರು ಪಾಡೊಡ್ಚಿ, ಮಸ್ತ್ ನೀರು ಆರೆ ಬಲ್ಲಿ. ಉಂದೆನ್ ಉಂಡತೆ ಸರಿಟ್ ಮಿಕ್ಸ್ ಮಲ್ಪೊಡು. ಬೊಕ ಉಂದೆನ್ ಒಂಜಿ ಅರ್ಧ ಗಂಟೆ ದೀವೊಡು ಕಮ್ಮಿ ಪಂಡಲ. ಐಟ್ ಜಾಸ್ತಿ ದೀವೊಲಿ. ಬೊಕ್ಕ ದುಮ್ನಾನಿ ಕಡೆದ್ ದೀಯೆರಂದಾಂಡ ಪುಲಿ ಆಪುಂಡು ಪಚ್ಚಿರ್ ಪಾಡ್ನೆ. ಅಂಚಾದ್ ಯಾನ್ ಕಾಂಡೆನೆ ಕಡೆದು ಒಂಜಿ ಅರ್ಧ ಗಂಟೆ ದೀದ್ ಯಾನ್ ಮಲ್ದಿನಿ. ಇತ್ತೆ ಎಡ್ಮೆ ಗೆತೊಂದಿತ್ತತೆ, ಅವು ಶೋಕ್ ಆಪುಂಡು ಅಪ್ಪ ಕಾಯನಗ. ಅವೆನ್ ನೆಕ್ ಪಾಡ್ದು ಮಿಕ್ಸ್ ಮಲ್ಪುವೆ. ಟೈಮ್ ಇತ್ತುಂಡ ಒಂಜಿ 2 ಗಂಟೆ ದೀಯೆರಡಲ ದಾಲ ಆಪುಜಿ, ಅದ ಪುಲಿ ಆಪುಜಿ. ನಮ್ಮ ಒಂಜಿ ಅಜೇಲ್ ಗಂಟೆ ದೀಯಂದಾಂಡ ಅವು ಪಚ್ಚಿರ್ದ ಪುಲಿ ಬುಡ್ಪುಂಡು. ಬೊಕ್ಕ ಬೆಲ್ಲಲ ಪಾಡ್ದಿಪ್ಪತೆ. ಅಕ್ಕೋಸ್ಕರ ದುಮ್ನಾನಿ ಕಡೆಯೊಡು ಚಾನಾನಿ ಕಡೆದು ಯಾನ್ ಒಂಜಿ ಅರ್ಧ ಗಂಟೆ ದೀತೆ. ಆಂಡಲ ಅಪ್ಪ ಬಾರಿ ಶೋಕ್ ಆತುಂಡು. ನಿಕ್ಲೆಗ್ ಟೈಮ್ ಇತ್ತುಂಡ ಒಂಜಿ 2 ಗಂಟೆ ದೀತ್ ಮಲ್ಪಲೆ, ಬೊಕ್ಕ ಲಾಯ್ಕ್ ಆಪುಂಡು. ಯಾನ್ ಅಂಚನೆ ಒಂತೆ ಪೊರ್ತು ಸೆಟ್ ಆರೆ ಬುಡ್ಪುಂದೇನು. ಅವು ಸೆಟ್ ಆವೊಂದು ಬನ್ನಗ ಇಂಚಿಡ್ ಅಪ್ಪದ ಕಾವಲಿ ದಿಕ್ಕೆಲ್ಗ್ ದೀತೆ. ಚೂರು ನೆಯ್ಯಿ ಪಾಡುವೆ ಯಾನ್, ಲಾಯ್ಕ್ ಆಪುಂಡು. ಎಡ್ಮೆ ಪೂರ ಪಾಡ್ದತೆ ಚೂರು ಚೂರು ಮಸ್ತ್ ನೆಯ್ಯಿ ಪಾಡೊಡ್ಚಿ. ಯಾನ್ ಇತ್ತೊಂದು ಪಾಡ್ನೆ ನೆಯ್ಯಿ ಒಂಚೂರು ಹೆಚ್ಚಾಂಡ್, 2 ಸರ್ತಿಗ್ ಉಂದು ಆಪುಂಡು. ಏತ್ ಬೋಡತೆ ಆತೆ ನೆಯ್ಯಿ ಒಯ್ತೊನುಂಡು. ಅವು ಬೊಕ್ಕ ಐಟೆ ಇಪ್ಪುಂಡು ಕಾವಲಿಡೆ, ಅವು ಕುಡ ಒಂಜಿ ಸರ್ತಿ ಮೈಪರೆಗ್ ಆಪುಂಡು. ಇತ್ತೆ ಉಂದು ಕಾವಲಿ ಕಾಯ್ದುಂಡತೆ, ನೆಯ್ಯಿಲ ಬೆಚ್ಚ ಆವೊಂದು ಬತ್ತುಂಡು. ಇತ್ತೆ ಅಪ್ಪ ಮೈಪುಗ ನೆಕ್ಕ್. ಬಾರಿ ಶೋಕು ಟೇಸ್ಟ್ ಆಯಿನಂಚಿತ್ತಿನ ಅಪ್ಪ ರೆಡಿ ಆಪುಂಡು. ಪೆಲಕಾಯ್ದ ಕಮ್ಮೆನೆ ಇಪ್ಪುಂಡತೆ, ರುಚಿ ಪೂರ ಲಾಯ್ಕ್ ಆಪುಂಡು. ವರ ಟ್ರೈ ಮಲ್ತುಲೆ, ನಿಕುಲು ಮಲ್ದಿಪ್ಪರ್. ಉಂದು ಪನ್ಪೆರ್ತೆ ದಿಡೀರ್ ರೆಸಿಪಿ ಪಂದ್. ರಪ್ಪ ಪಟಾಪಟ್ ದಾಲ ಟೈಮ್ ವೇಸ್ಟ್ ಆಪುಂಡು ಅಂಚದಲ್ಜಿ. ಅರಿ ನನೆತ್ತಿದಿತ್ತರ್ಡ ಏನಿಕ್ಲ ನೀರು ದೋಸೆ, ಕಪ್ಪ ರೊಟ್ಟಿ ನನೆದಿತ್ತಿತ್ತರ್ಡ ಆಂಡ್ ಅರಿ ನೆನಪು ಪೋಂಡುಂದಾಂಡಲ ಉಂಡತೆ. ರವ ಪಾಡ್ದಿಲ ಮಲ್ಪರೆ ಆಪುಂಡು. ಅರಿಯೇ ಬೋಡು ಪಂದ್ ಇಜ್ಜಿ, ಅವ್ಲ ಪಟ್ಟ ಆಪುಂಡು. ಯಾನ್ ಅರಿ ನನೆತ್ತಿದಿತ್ತೆ, ಅಂಚಾದ್ ಅರಿಟ್ ಮಲ್ತೊಚೆ. ನೆಕ್ಸ್ಟ್ ಟೈಮು ರವಟ್ಲ ನಿಕ್ಲೆಗ್ ರೆಸಿಪಿನ್ ಶೇರ್ ಮಲ್ಪೆ. ಇತ್ತೆ ಒಂಜಿ ಸೈಡ್ ಕಾಯ್ದುಂತುಲೆ, ಉಂದು ಕಾಯಿನೇನು ಟರ್ನ್ ಮಲ್ತ್ ಪಾಡ್ಗ ನಮ. ಇತ್ತೆ ತುಲೆ ಬಾರಿ ಶೋಕ್ ತೋಜುಂತೆ ಮಂಜೊಲು ಮಂಜೊಲು ಆದ್ ಎಡ್ಡೆ ಆಪುಂಡು. ಐಕ್ ಒಂಚೂರು ಮಂಜೊಲ್ದ ಪೊಡಿ ಪಾಡ್ನಿ. ಪೆಲಕಾಯಿ ಉಂಡತುಲೆ, ಮಂಜೊಲು ಇತ್ತುಂಡ ಮಂಜೊಲ್ದ ಪೊಡಿ ಪಾಡೊಡು ನಿಜ, ಅವೆ ಕಲರ್ ಬರ್ಪುಂಡು ಲಾಯ್ಕ್. ಉಂದು ಪೆಲಕಾಯ್ದ ಪಚ್ಚಿರಂತೆ ಬೊಲ್ದು ಬೊಲ್ದು ಇತ್ತುಂಡು. ಎಂಕಲ ಇಲ್ಲದ ಅತ್ತು, ಎಂಕ್ಲ ಒಂಜಿ ಬೇತೆಗ್ಲು ಕೊರ್ತಿನಾನೆ. ಅವು ತಿಂಡ್ರೆಗ್ ಶೋಕ್ ಇತ್ತುಂಡು, ಮಸ್ತ್ ಪರ್ಂದ್ ಇತ್ತುಜಿ. ಪಂಡ ಇತ್ತೆ ಎಂಚ ಗೊತ್ತುಂಡೆ ಬಾಡುದು ಉಂದಾಪುಂಡತೆ. ಐತ ಸೀಸನ್ ಬನ್ನಗಂಡ ಸರಿ ಪರಂದುದು ಐನೆಕ್ಲ ಐಕ್ಲ ಒಂಚೂರು ಡಿಫ್ರೆನ್ಸ್ ಇಪ್ಪುಂಡು. ಅಂಚ ಈ ವರ್ಷದ ಫಸ್ಟ್ ರೆಸಿಪಿ ಪೆಲಕಾಯ್ದ ಎನ್ನ. ಅಪ್ಪ ರಡ್ಡ್ ಸೈಡ್ಲ ಲಾಯ್ಕ್ಡ್ ಕಾಯಡ್ ಇಜ್ಜಿಂಡ ನಡುಟುಂಡತೆ ಅವು ಕಾಯ್ದಿಪ್ಪುಜಿ. ರಡ್ಡ್ ಸೈಡ್ಲ ಕಾಯ್ದಿಲಕ ತೋಜುಂಡು. ಐಕ್ ಸ್ಲೋ ಫ್ಲೇಮ್ ದೀದ್ ಸರಿ ಕಾಯಾವೊಡು. ಇತ್ತೆ ಕಾಯ್ದುಂಡು. ಅವು ಗೊತ್ತಾಪುಂಡು. ಕಾಯಿ ಜಿಡೆ ಸರಿಟ್ ಗೊತ್ತಾಪುಂಡು. ನಮ ಚಾಕು ಪಾಡ್ನ ಬಂದ ಬಂದದ ಲೆಕ್ಕ ಇಪ್ಪುಂಡು. ಅಂಚದ ಸ್ಲೋ ಫ್ಲೇಮ್ ದೀದುಂಡತೆ ಅವೆನ್ ಕಾಯೋಡು. ಬಾರಿ ಶೋಕುದ ನೆಯ್ಲ ಪಾಡ್ದಿಪ್ಪ ಬೊಕ ಎಡ್ಮೆ ಪೂರ ಪಾಡ್ದಿಪ್ಪು ಬೊಕ ಪೆಲಕಾಯ್ದಲ್ಲ ಕಮ್ಮೆನ ಲಾಯ್ಕ್ ಬತ್ತುದು ಶೋಕುದ ಪೆಲಕಾಯ್ದ ಅಪ್ಪ ರೆಡಿ ಆಪುಂಡು. ರುಚಿ ರುಚಿ ಆಯಿನಂಚಿತ್ತಿನ ತೂಲೆ ಮಲ್ತುದು ರೆಡಿ ಮಲ್ದೆ ಯಾನ್. ಲಾಯ್ಕ್ ಆತುಂಡು, ಟೇಸ್ಟ್ ಆತುಂಡು. ನಿಕುಲ ಟ್ರೈ ಮಲ್ತುದು ತೂಲೆ. ಬೊಕ ದುಮ್ನಾನಿ ಕಡೆದು ಎರಡೊಂಚೂರು ಪುಲಿ ಜಾಸ್ತಿ ಆಪುಂಡು. ಐಕೋಸ್ಕರ ಅದಗದಗನೆ ಕಡೆದು ಒಂಜಿ ಕಮ್ಮಿ ಪಂಡ ಒಂಜಿ ಅರ್ಧ ಗಂಟೆ ದೀದ್ ಮಲ್ಪಲೆ. ತೂಲೆ ಎನ್ನ ಅಪ್ಪಲ ಶೋಕ್ ಆತುಂಡು. ಇಂಚನೆ ಆಪುಂಡು. ಬೊಕ ಒಂದು ವಿಡಿಯೋ ಇಷ್ಟ ಆಂಡ ಮಾತ್ರ ಲೈಕ್ ಮಲ್ಪರೆ ಮತ್ತೆ ಪೊರ್ಚಿ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರ್ ಅಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ. ಆಯ್ನಾತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಪಂದ್ ಇಂಥ ವಿಡಿಯೋನ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay, bye.